ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್. ಯಾನಿನಿ ಊರ್ದ ಕೋರಿದ ಬಿರಿಯಾನಿ ಮಲ್ಪುಗ ಪಂದುಲ್ಲೆ ಐಕ್ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ನ ಮೆನ್ಷನ್ ಮಂತೊಂದುಲ್ಲೆ ತುಲೆ. ಫಸ್ಟ್ ಒಂಜಿ ಬಾಜನ ದೆತೊಂದು ಐಕ್ ಒಂತೆ ಕೊತ್ತಂಬರಿ ಒಂತೆ ಪಂಡ ಒಂಜಿ 2 ಸ್ಪೂನ್ ಪಾಡ್ಲೆ. ಐಡ್ ಬೊಕ್ಕ ಚಿಲ್ಲಿ ಪೌಡರ್ ಪಾಡ್ಲೆ ಮುಂಚಿದ ಪುಡಿ ಅವಳ 2-3 ಸ್ಪೂನ್ ಪಾಡ್ಲೆ. ಖಾರ ಜಾಸ್ತಿ ಬೋಡಾಂಡ. ಐಡ್ ಬೊಕ್ಕ ಗರಂ ಮಸಾಲೆ ಪೌಡರ್ 2 ಸ್ಪೂನ್ ಪಾಡ್ಲೆ. ಬೊಕ್ಕ 2 ಇಚಂಡ 3 ಸ್ಪೂನ್ ನಿಕಲೆ ಬಿರಿಯಾನಿ ಪೌಡರ್ ಪಾಡೊನ್ನೆ ಬೋಡಾತ ತೂದುದು. ಐಡ್ ಬೊಕ್ಕ ಒಂತೆ ಒಂದು ಬಡ್ ಸೊಪ್ಪು ಬರ್ಪುಂಡತ್ತೆ ಸೋಂಪು ಐತ ಪುಡಿ ಬರ್ಪುಂಡು. ಆ ಪುಡಿನ ಒಂಜಿ 2 ಇಚಂಡ 1 ಸ್ಪೂನ್ ಯಾವುದು ಆತ ಪಾಡ್ದು ಐಕ್ ಒಂಜಿ ಲೆಮನ್ ಲಿಂಬು ಪುಂಟುಲೆ. ಬೊಕ್ಕ ಒಂಜಿ ಐನ್ ಮುಂಚಿ ಕಟ್ ಮಂತದ್ದು ಪಾಡ್ಲೆ. ಬೊಕ್ಕ ಐಕ್ ಒಂತೆ ಉಪ್ಪು ಪಾಡ್ದು ಒಂಜಿ 2 ಸ್ಪೂನ್ ಚಿಕನ್ಗೆ ಏತ ಬೋಡು ಆತ ಉಪ್ಪು ಪಾಡ್ದು ಒಂತೆ ನೀರು ಪಾಡ್ದು ಕಲಪ್ಲೆ. ಬೊಕ್ಕ ವಾಶ್ ಮಂತದಿನ ಊರ್ದ ಕೋರಿ ಕಟ್ ಮಂತದ್ದು ಪಾಡ್ಲೆ. ಐಡ್ ಬೊಕ್ಕ ಸಮ ಕಲಪ್ಲೆ ಅವೇನು ಮಸಾಲೆ ದೊಟ್ಟು ಅವು ಎಡ್ಡೆ ಮಸಾಲೆನ ಒಯ್ತೊಂದು ನೋಡು ಅಂಚ ಕಲಪ್ಲೆ ಅವೇನು. ಐಡ್ ಬೊಕ್ಕ ಐಕ್ ಒಂಜಿ ನಮ್ಮ ಬೇತೆ ರೆಡಿ ಮನ್ಪನ ಮುಟ್ಟ ಅವು ಒಂಜಿ 10 ನಿಮಿಷ ಮ್ಯಾರಿನೇಟ್ ಆದು ಉಪ್ಪಡು. ಯಾನಿನಿ ಈಸಿ ಚಿಕನ್ ಬಿರಿಯಾನಿ ಮಲ್ಪುಗ ಪಂದುಲ್ಲೆ ಪಂಡ ಕ್ವಿಕ್ ಆಪಿನ ಒಡೆಗಂಡ ನಮಕ್ ಪೋರೆ ಎಪ್ಪುಂಡು ಅಥವಾ ಏನಾಂಡ ಬೇಲೆ ಎಪ್ಪುಂಡು ಅಪಗ ನಮಕ್ ಬೇಗ ಕುಕ್ ಆವೋಡು ಅಂಚಿನ ಅಟಿಲ್ ಮಂತೊಂದುಲ್ಲೆ. ಅವು ಕುಕ್ಕರ್ಡೆ ಮಲ್ಪುಗ ಪಂದುಲ್ಲೆ ವಿದೌಟ್ ದಮ್ ಚಿಕನ್ ಬಿರಿಯಾನಿ ಮಂತೊಂದುಲ್ಲೆ. ನಮ್ಮ ಇತ್ತೆ ಒಂತೆ ಚಿಕನ್ಗೆ ಟರ್ಮರಿಕ್ ಪೌಡರ್ ಅರಿಶಿನ ಪುಡಿ ಪಾಡೊಂಗ ಅವು ನಮ್ಮ ಚಿಕನ್ ಡಿತ್ತಿನ ಏನ ನಂಜು ಪಿರೆಪ್ಪುಂಡ ಅವು ಪೂರ ಕಲೆಪುಂಡು. ಆ್ಯಕ್ಚುಲಿ ಎಡ್ಡೆ ಅವು ಓಕೆ. ರೈಸ್ದ ಪ್ರಿಪ್ರೇಷನ್ ಆನ ಮುಟ್ಟ ನಮ್ಮ ಚಿಕನ್ ಮ್ಯಾರಿನೇಟ್ ಮಂತ್ ದೀಕ ಅದ ಮುಟ್ಟ ಅವು ಅಂಚನೆ ಇಪ್ಪಡು. ಬೊಕ್ಕ ಒಂಜಿ ಕುಕ್ಕರ್ ದೆತೊನೆ ಐಕ್ ಒಂತೆ ಕೊಕೊನಟ್ ಆಯಿಲ್ ಇಜಾಂಡ ರಿಫೈನ್ಡ್ ಆಯಿಲ್ ಪಾಡ್ಲೆ. ಐಡ್ ಬೊಕ್ಕ ಒಂತೆ ಗೀ ಪಾಡ್ಲೆ, ನೆಯ್ ಪಾಡ್ಲೆ. ಬೊಕ್ಕ 2 ಬಿರಿಯಾನಿ ಇರೆ ಬೊಕ್ಕ ಒಂತೆ ಲವಂಗ ಒಂಚೂರು ಏಲಕ್ಕಿ ಬೊಕ್ಕ ಒಂಜಿ 4 ಪೀಸ್ ಚೆಕ್ಕೆ ದೆತೊನ್ಲೆ. ಒಂತೆ ಪೊರ್ತು ಅಂಚನೆ ಕಲಪ್ಲೆ. ಐಡ್ ಬೊಕ್ಕ ಒಂಜಿ 2 ನೀರುಳ್ಳಿ ಕಟ್ ಮಲ್ತು ದೀವೊನ್ಲೆ. ಬೊಕ್ಕ 2 ಟೊಮ್ಯಾಟೊ ಬೋಡು 2 ಟೊಮ್ಯಾಟೊ ಕಟ್ ಮಂತ್ ದೀವೊನ್ನೆ, ಕಿನ್ನ ಕಿನ್ನ ಕಟ್ ಮಂತ್ ದೀವೊನ್ನೆ. ಈರುಳ್ಳಿ ಸ್ಟ್ರೈಟ್ ಕಟ್ ಮಂತ್ ದೀವೊನ್ನೆ. ಈರುಳ್ಳಿನ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಸಮ ಕಲಪ್ಲೆ. ಅವು ಗೋಲ್ಡನ್ ಬ್ರೌನ್ ಕಲರ್ ಬರೋಡು ಫ್ರೈ ಆವಡು. ಅವು ತುಪ್ಪದೊಟ್ಟು ಎಡ್ಡೆ ಫ್ರೈ ಆಪುಂಡು. ಬೊಕ್ಕ ಐತೊಟ್ಟು ಒಂಚೂರು ಉಪ್ಪು ಪಾಡೊನ್ನೆ. ಉಪ್ಪು ಪಾಂಡ ನೀರುಳ್ಳಿ ಬೇಗ ಫ್ರೈ ಆಪುನ್ಗೆ. ಬೊಕ್ಕ ಐಕ್ ಜಿಂಜರ್ ಬೊಕ್ಕ ಗಾರ್ಲಿಕ್ ಶುಂಠಿ ಬೆಳ್ಳುಳ್ಳಿನ ಒಂಜಾ ನಿಕಲ್ ಕಟ್ ಮಂತದ್ದು ಅವೇನು ಗುದ್ದುದು ಪಾಡೊನ್ನೊಲಿ ಇಜಾಂಡ ಅವೇನು ಪೇಸ್ಟ್ ಮಲ್ತ್ ಪಾಡೊಲಿ. ಯಾನ್ ಗುದ್ದುದು ಪಾಡೊಂದುಲ್ಲೆ ಅವು ಎಡ್ಡೆ ಟೇಸ್ಟ್ ಕೊಟ್ಪುಂಡು. ಐಡ್ ಬೊಕ್ಕ 2 ಟೊಮ್ಯಾಟೊ ಉಂಡತೆ ಕಟ್ ಮಂತ್ ದೀತಿನ ಅವೇನು ಆ್ಯಡ್ ಮಂತೊನ್ನೆ. ಐಡ್ ಬೊಕ್ಕ ಒಂತೆ ಪೊರ್ತುದು ಕುಕ್ಕರ್ದ ಬಾಯಿ ಮುಚ್ಚಿದು ದೀಲೆ ಅವು ಟೊಮೆಟೊ ಉಂಡತ ಆ್ಯಡ್ ಮಂದಿನ ಅವು ಫುಲ್ ಸ್ಮೂತ್ ಆವೋಡು. ನಮ್ಮ ಇಲ್ಲಡ್ ಬ್ಯಾಕ್ಗ್ರೌಂಡ್ ಸೌಂಡ್ ಪೂರ ಎಡ್ಡೆಡ್ ಬರ್ಪುಂಡು. ಒಂಜಿ ಬಾಲೆ ಉಂಡು ಬೊಕ್ಕ ರೋಡ್ ಸೈಡ್ ಎಂಕಲ್ನ ಇಲ್ಲ ಅಂಚಾದ ಒಂತೆ ಡಿಸ್ಟರ್ಬೆನ್ಸ್ ಪೂರ ಉಂಡು. ಅಡ್ಜಸ್ಟ್ ಮಲ್ತೊಂಬರಂದು ಎನ್ನುಮೆ. ಊರ್ದ ಕೋರಿಗೂ ಒಂತೆ ರೇಟ್ಲ ಜಾಸ್ತಿ ಉಂಡು ಆ್ಯಂಡ್ ಅವು ಎಡ್ಡೆ ಟೇಸ್ಟ್ ಕೊಡ್ಪುಂಡತೆ ಅಂಚಾದ ಪೂರಗಲೆಲ್ಲ ಇಷ್ಟ ಆಪುಂಡು. ಐತ ಬಿರಿಯಾನಿ ಐತ ಸುಕ್ಕ ಐತ ಸಾರು ಪೂರಲ ಎಡ್ಡೆ ಆಪುಂಡು. ಎಂಕಲೆ ಮಾರಿ ಬರ್ಪಿನನ್ನ ಬಾರಿ ಖುಷಿ. ಏನಕ್ಕೆ ಪಂಡ ಎಂಕಲೆಗ್ ಆಪಗ ಒಂದು ಊರ್ದ ಕೋರಿದ ಕೈಪು ಪೂರ ಮನ್ಪುವೆರ್ ಇಲ್ಲಡು ಅಂಚಾದ ಖುಷಿ ಆಪುಂಡು. ಓಕೆ, ನಾನು ನಮ್ಮ ಮ್ಯಾರಿನೇಟ್ ಮಂತೊಂದಿನ ಚಿಕನ್ ಆ್ಯಡ್ ಮನ್ಪುಗ ಪೂರ ಐತ ಮಸಾಲೆ ಪೂರ ಐತೊಟ್ಟು ಬರ್ಪಿಲಕ್ಕ ಪಾಡ್ಲೆ ಚೂರ್ಲ ವೇಸ್ಟ್ ಮನ್ಪೊರ್ಜಿ.
ಬಕ್ಕ ಕೋರಿ ಬೇಯರೆಗಂದು ನೀರು ಪೂರ ಜಾಸ್ತಿ ಪಾಡೋಡ್ಚಿ ಅಂಚನೆ ಒಂತೆ ಕಲತದು ಐತೊಟ್ಟು ನೀರುಳ್ಳಿ ಟೊಮೆಟೊದೊಟ್ಟು ಒಂತೆ ಕಲತದು ಒಂತೆ ಪೊರ್ತು ಅಂಚನೆ ಮುಚ್ಚಿದ್ದೀಲೆ ಕುಕ್ಕರ್ದ ಬಾಯಿನ ಮುಚ್ಚಿದ್ದೀಲೆ ಅಪಗ ಕುಕ್ಕರ್ಡ್ ಇಪ್ಪುನ ಒಂದು ಚಿಕನ್ ಉಂಡತೆ ಅವು ನೀರು ಬುಡ್ಪುಂಡು ಅವು ಅದೇ ನೀರು ಬುಡ್ಪುಂಡು ಅಪಗ ನಿಕ್ಲೆಗ್ ಓಡುತ್ತುಂಡ ಒಂತೆ ಆ್ಯಡ್ ಮನ್ಪುನೊಲಿ ಬಟ್ ಒಂದು ಕುಕ್ಕರ್ಡ್ ಮನ್ಪುನ ಚಿಕನ್ ಅಷ್ಟಾದ್ ಬಿರಿಯಾನಿ ಅಷ್ಟಾದ್ ನಮ್ಮ ಆ್ಯಡ್ ಮಂತಜಿರನೇ ಎಡ್ಡೆ ತೂಲೆ ಇತ್ತೆ ಆಯ್ತಾ ಬಾಯಿ ಓಪನ್ ಮಂತು ತೂನಾಗ ಅವಂತ ನೀರು ಬುಡ್ತುಂಟುಲೆ ಅವು ಅದೇ ನೀರು ಬಿಡ್ಪುಂಡು ನಮ್ಮ ಆ್ಯಡ್ ಮಂತನ್ನ ಮಸ್ತ್ ಜಾಸ್ತಿ ಆಪುಂಡು ನೀರು ಕೆಲವರು ಬೇಯರೆಗಂದು ನೀರು ಪಾಡ್ದು ಬಿಡ್ಪೇರ ಅವು ಅಂಚ ಮನ್ಪೆರೆ ಪೋರ್ಚಿ ಅವು ಅದೇ ನೀರು ಬಿಡ್ಪುಂಡು ನಮ್ಮ ಏತ್ ಹಿಂಡುಂಡಲ್ಲ ಆಯ್ತು ನೀರು ಇತ್ತೇ ಇಪ್ಪುಂಡು ಕೋರಿಡು ವಾಶ್ ಮನ್ಪನಾಗ ನೀರು ಇತ್ತೇ ಇಪ್ಪುಂಡು ಅವು ಬೇಯ್ಯನಾಗ ಬುಡ್ತು ಬಿಡ್ಪುಂಡು ಓಕೆ ಇತ್ತ ತುಲಿ ನಮ್ಮ ಕೋರಿ ಬೇಯ್ತದು ರೆಡಿ ಅದು ಬೋತುಂಡು ನಮ್ಮ ಒರಿ ದಿನ ರೈಸ್ ಪೂರ ಪಾಡ್ರೆ ಬಾಕಿ ಉಂಡತೆ ಅವೇನು ಪೂರ ಪಾಡೋಂಗ ರೈಸ್ ಪಾಡೊಂದುಲ್ಲ ಬಾಸ್ಮತಿ ರೈಸ್ ಒಂದು ಎಂಕ್ ಟೈಮ್ ಇತ್ತಜಿ ಅಂಚಾದ ಒಂತೆ ಪೊರ್ತು ನನೆದು ನಾವು ಅರಿ ನನೆತಜಿಡಲ ಮಲ್ಲೇಜಿ ಜಸ್ಟ್ ವಾಶ್ ಮಂತದ್ದು ಪಾಡೋಲಿ ಒಂದು ಕುಕ್ಕರ್ಡ್ ಬೇಯ್ಪುನ ಇಂಕ ದಮ್ ಕೊರ್ಪಿನತ್ತು ಅಂಚಾದ ಇಂಚನೆ ವಾಶ್ ಮಂತ್ ಪಾಡೋಲಿ ಸೊ ಯಾನ್ ಐತೊಟ್ಟು ಒಂತೆ ಒಂದು ರೋಸ್ ವಾಟರ್ ಪಾಡೊಂದುಲ್ಲೆ ಬೊಕ್ಕ ಕೇವ್ರಾ ವಾಟರ್ ಪಂದ್ ಬರ್ಪುಂಡು ಡಾಬರ್ದಾಗಲ್ಲ ಆ್ಯಕ್ಚುಲಿ ಯಾನ್ ಅವೇ ಯೂಸ್ ಮನ್ಪುನು ಸೊ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಲೋಟ ಅರಿಕ್ 2 ಲೋಟ ಬೊರ್ಚಿ ನೀರು ಒಂಜರಸ್ ಲೋಟ ನೀರು ಪಾಡ್ಲೆ ಬೊಕ್ಕ ಒಂಜಿ ಹಾಫ್ ಲೆಮನ್ ಪುಂಟು ಬುಡ್ಲೆ ಲೆಮನ್ ದಾಯಿ ಪಾಡುನ್ ಪಂಡ ಅವು ಅರಿ ಒಂಜೆಗೊಂಜಿ ಅಂಟೆರೆ ಬಲ್ಲಿ ಬಂದು ಲೆಮನ್ ಪುಂಟು ಪಾಡ್ವೇರು ಬೊಕ್ಕ ಕೇವ್ರಾ ವಾಟರ್ ಪಾಡುಂಡ ಒಂತೆ ಸ್ಮೆಲ್ ಕೊರ್ಪುಂಡು ಬಿರಿಯಾನಿ ಬೊಕ್ಕ ಟೇಸ್ಟ್ಲ ಅಡ್ಡೆ ಕೊರ್ಪುಂಡು ಸೊ ನಮ್ಮ ಇತ್ತೆ ಕುಕ್ಕರ್ಡ್ ಒಂಜಿ ವಿಸಿಲ್ ದೀದ್ ಬೇಯ್ತುಂಡು ಇತ್ತೆ ರೆಡಿ ಆಂಡ್ ನನ್ನ ಕುಕ್ಕರ್ ಓಪನ್ ಮನ್ಪುಗ ತೂಲೆ ಏತ್ ಟೇಸ್ಟಿ ಸ್ಪೈಸಿ ಚಿಕನ್ ನಾಟಿ ಚಿಕನ್ ಬಿರಿಯಾನಿ ರೆಡಿ ಅಂದ್ತುಲೆ ಮಸ್ತ್ ಟೇಸ್ಟ್ ಇತ್ತಂಡ ಆ್ಯಕ್ಚುಲಿ ನಮ್ಮ ಖಾರ ಜಾಸ್ತಿ ತಿನ್ಪಿನಿ ಅಂಚಾದ ಚಿಲ್ಲಿ ಪೌಡರ್ ಅಂತ ಜಾಸ್ತಿಯೇ ಪಾಡೋನುವ ನಿಗಲೆ ಏತ್ ಬೋಡಾತು ಪಾಡೋನ್ಲೆ ನಾನು ಎಲ್ಲ ಕುಡೊಂಜಿ ರೆಸಿಪಿ ದೊಟ್ಟು ಸಿಕ್ಕುವೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಾಗಲಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಫ್ಯಾಮಿಲಿ ಫ್ರೆಂಡ್ಸ್ ದೊಟ್ಟು ಶೇರ್ ಮನ್ಪಲೆ ಸೊ ಟೇಕ್ ಕೇರ್ ಬಾಯ್ ಸ್ಟೇ ಸೇಫ್